ನಮಸ್ತೆ ಮಾತೆರೆಗ್ಲ ಸುಕಿ ಲಾಗರ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ವೆಲ್ಕಮ್. ಇನಿ ಮುರುಮೀನ್ ಫ್ರೈ ಎಂಚ ಮಲ್ಪೊನು ನಿಕ್ಲೆ ತೊಜಪಾವ ಇನಿ ತುಲೆ ನೀ ಮೂಜಿ ಮುರುಮೀನ್ ನಿಕುಲ್ದೆ ತೊಂದ ಮಲ್ಲ ಮಲ್ಲ ಮುರುಮೀನ್ ತುಲೆ ಒಂದೇ ಎಂಚ ಮಲ್ಪೊನು ನಿಕ್ಲೆ ತೊಜಪಾವ ತುಲೆ ಮೀನು ಮಲ್ತಾಂಡು ನೆಕ್ಸ್ಟ್ ಅವನು ಕ್ಲೀನ್ ಮಲ್ಪೊಡು ಕ್ಲೀನ್ ಮೀನು ಕ್ಲೀನ್ ಮಾಡ್ಕೊಂಡಿಲ್ಲತ್ತೆ ಎಕ್ ಉಪ್ಪು ಬಕ್ಕ ಮಂಜಲ್ ಪಾಡ್ದು ಕ್ಲೀನ್ ಮನ್ಪುನು ಮತ್ತೆ ಉಪ್ಪು ಪಾಡುವ ನೆಕ್ ಕ್ಲೀನ್ ಮನ್ಪುನಕ ಒಂಚೂರು ಮಂಜೋಲ್ಲ ಇತ್ತೆ ಮುರುಮೀನ್ ಕ್ಲೀನ್ ಮಾಡ್ತಾಂಡು ನೆಕ್ಸ್ಟ್ ನೆಕ್ ಮಸಾಲ ಆ್ಯಡ್ ಮಲ್ಪೊಡು ಮಂಜಾಲ್ ತೆತ್ತುಂಡ ಖಾರದ ಪುಡಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ತೆತ್ತಿ ಫಿಶ್ ಫ್ರೈ ಮಸಾಲ ಒಂದು ಕಾರ್ನ್ ಫ್ಲೋರ್ ದೀಪ ಬಟ್ಟೆ ಫಸ್ಟ್ ಒಂಜರೆ ಸ್ಪೂನ್ ದಾತ್ ಮುಂಚಿದ ಪೊಡಿ ತೆತ್ತುಂಡ ನೆಕ್ಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜು ಸ್ಪೂನ್ ದಾತ್ ನೆಕ್ಸ್ಟ್ ಒಂಚೂರು ಮಂಜೋಲ್ ದೆತ್ತೊನ್ಗ ಫಿಶ್ ಫ್ರೈ ಮಸಾಲ ಮೂಜಿ ಸ್ಪೂನ್ ದಾತ್ ಎರಡು ಸ್ಪೂನ್ ದಾತ್ ಕಾರ್ನ್ ಫ್ಲೋರ್ ದೆತ್ತೊನ್ಗ ಒಂಜಿ ಎಗ್ ಆ್ಯಡ್ ಮಲ್ಪುಗ ಶೋಕ್ ಮಿಕ್ಸ್ ಮಲ್ತೊಂದೆತ್ತೆ ಮಸಾಲ ನೈಸ್ ಅದು ಬರೋಡು ಅದ ಮುಟ್ಟ ಮಿಕ್ಸ್ ಮಲ್ಪುಗ ಮಸಾಲ ತುಲೆ ನೈಸ್ ಬೈದಂಡು ಈ ತಂಡ ಯಾವು ನಾನು ನೆಕ್ಸ್ಟ್ ಮಸಾಲ ಆ್ಯಡ್ ಮಲ್ತೊಂದಿಲ್ಲ ಎಣ್ಣೆ ಪಾಡೋಂತ ಫ್ರೈ ಆಗೋಂದುಂಡು ತುಲೆ ಒಟ್ಟು ಕೊಚ್ಚೆತ್ತುಂಡು ಫ್ರೈ ಆವರೆ
ನೆಕ್ ಒಂಚೂರು ಕರಿಬೇವು ಆ್ಯಡ್ ಮಲ್ಪುಗ. ಮುರುಮಿನ್ ಫ್ರೈ ಆಂಡ್ ರೆಡಿ ಆಂಡ್ ಇಕ್ಕುಲ್ಲ ಟ್ರೈ ಮನ್ಪುಲೆ ಬಾರ್ಶೋಗ್ ಬೈದುಂಡು. ಈ ವಿಡಿಯೋ ಇಷ್ಟ ಆದಿತ್ತು ನಾಂಡ ಲೈಕ್ ಮನ್ಪುಲೆ, ಅಂಚನೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ ಸಪೋರ್ಟ್ ಮಲ್ತೊಂದುಪ್ಲೆ.